hello friends, welcome back to our YouTube channel. Right ಇಡ್ಬೇಕು, ಲೆಫ್ಟ್ ಇಡು. ಈರು ಉಲ್ಪಲ ಪೋಲೆ ಈರು ಮತ್ತೆ ಸರಿ ಪೋಲೆ ಮಾರೆ ದಾಲಾಪುಜಿ ಎಂಕ್ ವಿಡಿಯೋ ತಿಕ್ಕಿದ್ದೀನಲ್ಲ ಮಲ್ಲಿ ಎಂಕುಲ ಎನ್ನ ಕಸಿನ್ ನಿಕ್ಯಕ್ಕನ ಇಲ್ಲ ಪೋದಿಲ್ಲ ಬಾಬಾ ಬೊಮ್ಮನಲ್ಲಿ ಎಲೆಕ್ಟ್ರಾನಿಕ್ ಸಿಟಿ ಹೊಸೂರು ಜೆ.ಪಿ. ನಗರ ಡ್ರೈವಿಂಗ್ ಅಂತ ಇತ್ತು ಸಾಧಾರಣ ಗೋದಾಮು भाई शो का पड़ा जंतुवारे प्लेस ನಿಕ್ಯಕ್ಕ ಕೂರ್ದ ಕಜಿಪು ಕೂರ್ದ ಸುಕ್ಕ ಪೂರ ರೆಡಿ ಮಂತಿತ್ತೀರ್ ಭಾರಿ ಶೋಕ್ ಆತ ಭಾರಿ ಟೇಸ್ಟ್ ಆತ ಅಂದು ಅಲ್ಲಿಗೆ ಆಪುಚೆ ತಾಟ ಮಂಪುಲೆ ಬಾಬು ಮುಲ್ಪನಂಜಿ ಪಾರ್ಕ್ ಉಂಡು ಅಂಚ ಅಡೆಕ್ದಾಡೊಂದುಲ್ಲ ನಿಕ್ಯಕ್ಕ ರೆಡಿ ಮಂತೊಂದುಲ್ಲೇರು ಬಾಬುನು ಬಾಬು ಹಾಯ್ ಮಂಪುಲೆ ಬಾಬು Say bye, Abyansh. ಹಾಯ್ ಒಂದು ಅಪ್ಪ Tata, Abyansh. ಮುಕ್ಕುಳೊಂದು ಬಾರಿ ಅಪ್ಪ ಗಾಡಿ ಬಲ ಉಂಡು ಸರ್ಕಾರನ ಆಯ್ತು ದೇವಸ್ಥಾನ ಹೋಗುದು ದಾನೆ ಗೊತ್ತು ನನಗೆ ಅವು ಅಡ್ಡಗಡಕ್ಕೆ ಲಾಪುಚಿ ಶಾರ್ಟ್ಸ್ಗೆ ಪಾಡ್ರೆ ಅಯ್ಯ ಅಂದೆ ಎಂಕಲ್ ಮುಲ್ಪನಂಜಿ ಪಾರ್ಕ್ ಉಂಟು ಅಂಚ ಅಡೆ ಪೋಂದುಲ್ಲ ಬಾಬು ಕಡ್ಡು ಬಾಬು ನಕ್ಕಲು ಅಪ್ಪ ಲತ್ತು ಗೊತ್ತು ಜಂಕಿತ ಅವೇ ಓಡ್ ಮಾರೆ ಒಂದು ಪಂಡ ಒಂದುಲೆ ಪಾರ್ಕ್ ಬಾಬು ದಕ್ಕಲು ಕೊಬ್ಬೊಂದುಲೆ ಬಾಬು ನಕ್ಕಲು ಇಲ್ಲಿನ ಕಿನ್ನಿ ಬಾಬು ದಾಲು ಕಿನ್ನಿ ಬಾಬು ಕೊಲೂರಿಯ ಅಲ್ಲ ನಾಚಿಗೆಂಡಿಯ ಬಾಬುಗೆ ನಾಚಿಗೆಂಡಿ ಬಲೆ ಪೋ ಮಾಮಿ ನದಿ ಬಲೆ ಕಿಶ್ಕೊಲ್ಲೆ ಮಾಮಿ ಬಂದು ಕಿಶ್ಕೊಲ್ಲೆ ಮಾಮಿಗೆ ಅವೇ ನೇಜಿದ ಕಂದೋಡು ಇಂಚಿನ ಅತ್ತವು ಗರುಡ ಪದ್ಯ ಪಂಡರದೆ ಅವು ಏರು ಪನ್ಪುಂಡ ಈಗ ನಂತ
ಕೊಂಡು ಚಿಚ್ಚಿ ಹಲೋ ಎಂಗುಲ್ ದೂರನ ಒಂಜಿ ಪಿದರ್ದ ತೂಕ ಪೊಯ್ ಬೊಕ್ಕ ಗೊತ್ತಾಪ್ ನೋಡೆ ಪೋಂದುಲ್ಲ ಅಂತ ಒಂದು ಮಾರು ಒಂದು ಕ್ರೀಮ್ ಒಟ್ರಾಸಿ ಸ್ಮೆಲ್ ಒಬ್ಬ ಸೀರೆ ಸರಿ ಮಾಡ್ತದೆ ಅಪ್ಪ ಬಾಟ್ಲಿ ಆ ಎಕಡೆ ಇದೆ ಮೆಲ್ಲ ಮೆಲ್ಲ ಅಂದ್ ಮೆಲ್ಲ ಮೆಲ್ಲ ನಿಕ್ಕಕ್ಕ ಮೆಲ್ಲ ಅವೇ ಖುಷಿಯ ಹುಣಲಿಗೆ ತೆಲಿಪುಲಿ ಅವ್ಯಾನ್ಸ್ ತೆಲಿಪುಲಿ ತೆಲಿಪುಲಿ ಅವ್ಯಾನ್ಸ್ ಸ್ಮೈಲ್ ಬರ್ಸ ಬರೋ ಕಂಡ ಮಟ್ಟಿ ಬಾರಿ ಬರ್ಸೋದುಂಟು ಮಾತಿರಲ್ಲ ಅವಸ್ಥೆ ಈಚೆಂಡ ಒಂದು ಮಲ್ಲಕ್ಲೆಗೆ ಅವೈಲೇಬಲ್ ಈಚಿ ಬಟ್ ಇತ್ತೆ ಮಲ್ಲಕ್ಲೆಗೆ ಎಲ್ಲಕ್ಲೆ ಪೂರ ಅವೈಲೇಬಲ್ ಉಂಟು ಅಂದು ಒಂದು ಟ್ರೈನ್ ಕುಲ್ಲೆ ಕಾತು ಸತ್ಯ ರೀಲ್ಸ್ ಮಾಡ್ಕೊಳ್ಳಿ ನಾನು ಮಾತೆಲ್ಲ ಬಂದ್ಕೊಂಡಿಲ್ಲ ಪೋಲ್ಯಾಂಡ್ ಅಲ್ಲ ಪಾರ್ಕ್ ಮುಂಚೆ ಪೂರ ಸ್ಪೆಂಡ್ ಮಾಡಿರೋದು ಎಕ್ಸ್ಪೀರಿಯನ್ಸ್ ಸಡನ್ ಸ್ಟಾರ್ಟ್ ಆಗಿದೆ ಏ ಬಾಬು ಬಾಲೆಲ್ಲ ತುಂಬ ಇದೆ ಅಲ್ಲ ಹುಡುಂದು ಈಗ ಸಲ ಹೊರ ಕಲ್ಪಂಡೆ ಕೇರಳ ನೆರಡು ಬೇಗ ಆರೆಂತೂ ನನಗೆ ಎಲ್ಲಿ ಜೋಕ್ಲೆ ಪಣ್ಣ ಟೆಂತೆ ನಾನು ಆಯ್ ಖುಷಿ ಆಗ್ತದೆ ಅಂದು ಒಂಜಿ ದಿನ ಉಂದಾವು 2ನೇ ದಿನ ಬೊಡ್ಚಿಂದಾವು ಜೋಕ್ಲಿ ಓಲಾತೆ ಜೋಕ್ಲಿ ಗೊತ್ತ ಕಮ್ಯುನಿಸ್ಟ್ ತಪ್ಪುಂಡಿ ಮರ್ದುಪುರ ಮನ್ಪುರ ಏನ ಮರ್ದು ನೆಕ್ಕಿದಲ್ಲುಂಡಲೆ ನೆಕ್ಕಿದುಂಡದೆ ಪುಗೆ ಪತ್ತುನ ಜೋಕ್ಲೆ ಹತ್ತುಡು ನೆಕ್ಕಿದ ಅಂದ ನೆಕ್ಕಿದ ಅಂದಲಿ ಜೋಕ್ಲೆ ಮರ್ದದ ಪೋಲೆ ಪೋ ತಾನ್ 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 ಬಿತ್ತೈತೆ ಅತ್ತು ಯಾನು ಎಕಡೆ ಅಡ್ಡದೈತೀನಿ ಇದು ಉದ್ದದೆಪ್ಪರೆ ಕೂಡಲ ಅಂಚನೆ ಮನ್ ಬಸ್ಸ ಬಾರಿ ಒಲ್ಲ ಬರೋದುಂಡು ಈ ಏತು ನೀರು ಉಂಡು ಪಂಡ ಯಪ್ಪೋ ಇವೆಂಚಿ ನೀರು
Alkenu चाहिए कैमरा मोबाइल बाय मुख्यಕ್ಕ बाबू टाटा ಅಲ್ಲ ಸರತ್ನ ತಿರುಗುದು ಟಾಟಾ ಮಾಮಿ ನಿಕ್ಯಕ್ಕ ನಲ್ಪ ರಡ್ಡಿನ ಇತ್ತ ಮಸ್ತ್ ಶೋಕಾಂಡ್ ಬಟ್ ಪಿರ ಬರ್ನಾಗ ಮಸ್ತ್ ಬೇಜಾರಾಂಡ್ ಮಕ್ಳಿಗ್ಲ ಮಸ್ತ್ ಬೇಜಾರಾಂಡ್ ಬಾಲೆ ಅಂತೂ ಮಸ್ತ್ ಬೇಜಾರು ಬಾಯ್ ಅಕ್ಕ ಬಾಯ್ ಬಾಬು ನನ್ನ ತಿಕ್ಕಗವೇ ಟಾಟಾ ಅದೇ without ice. Babu multule. Dia. Di. ಕನ್ನಡಿ ಇಟ್ಟು ಈಡದೆಪ್ಪು ನಂಗೆ ಇರ್ಮೆಲ್ಲ ವರ್ಷ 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 ಊರಿಗೆ ಹೋಗೋಣ ಜಾಸ್ತಿ ಇಲ್ಲ ಎರಡು ದಿನ ರಜೆ ಉಂಟಪ್ಪ ಬಾಯ್ ಗಾರ್ಡ್ ಸೆಕ್ಷನ್ ABCD Sunday Monday Tuesday ಬೊಚ್ಚಿ ಕಿಚ್ ಕೊರಿತ್ತೆ ಇತ್ತೆ ಕಿಚ್ ಕೊರ್ಕೊ ಫೋಕಸ್ ಆಗ್ತಿದ್ದು ಒಂದು ಬ್ಲರ್ ಆಗ್ತಿತ್ತು ನನಗೆ ದೇವರೇ ಬಿಡಿತು ಆಮಚೆ ಅಲ್ಲೇ ಬಾಬಾ ನೀರು ಅಲ್ಲೇ ನೀರು ಲತ್ತು ಅಲ್ಲ ಮೆಲ್ಲಕ್ಕೆ ಜಪ್ಪನ್ ಬರ್ಚಿ ನೆಟ್ಟಡ್ ಪಾಡ್ಗ ಅಲ್ಲಿ ಅಲ್ಲಿ ನೀರು ಶೋಕ್ ಅದೆಗೆ ಪಾಪ ಅಲ್ಲಿ ನೆಕ್ಲೆ ಕೊರಲಿಮ್ಮ ಲತ್ತು ಎಂಡ ಕೊರ್ಲೆ ಯಾಂ ಪಾಡ್ವೆ ಬಾಬು ತುಂತು ಮಂಗ ಬರ್ಕೊಂಡು ತಾಡೋಣ ಮಂಗ ಮನ್ಪಲೆ ಮಂಗನ ಮನ್ಪಲೆ ಎನ್ನ ಮಲ್ಲಿಗೆ ಮಂಗನ ಮನ್ಪಲೆ ತಿತ್ತು ತಿತ್ತು ತಕ್ಕ ಬಾಬಾ ತುಗಿ ಎಂಚಿದೆ ತಂದಿಲ್ಲ ದಾ ದಾ ಐಕಲು ಕೋಡಿ ಇರೋದಲ್ಲ ದಾ ದಾಲ ಅಪ್ಪಜಿ ದತ್ತೊಂದು ದಾ ದಾಲ ಮಂಪುಜಿಯ ದಾ ದಾ ದೇಪು ದೇ ದೇ ಹಾಂ ಥ್ಯಾಂಕ್ ಯು ಪಾಪ ಈರ್ಕೊಪ್ಪರೇ ಕೊರ್ಲಿಂದೆ ದಿಯ ಕೊರ್ಲಿ ಹಾಂ ಹಾಂ ದಾ
ಯೋ ಮಲ್ಲ ಮಂಗ್ಯಮ್ಮ ಓಡಿ ದಾ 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 ನೆನ್ಯ ದಾ ನೆನ್ಯ ದಾ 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 ಹೌದು ತೂನು ಚಿಮ್ಮ ಕುಡಿಯ ಕೊಲ್ಲೆಪ್ಪು ದಾ ದಾ ಎದುರ್ದೆ ಕೊರ್ಕ ಚೂರು ಮಿ ದುಂಪೋಯ್ ಪನ್ಪೆ ಡಿಯ ಇಂಕ ಡಿಯಡ ಒಂಜಿ ಕೊರ್ಪ ದಾ ಡಿಯ ಕೊರ್ಲೆ ಇತ್ತೆ ಕೊಲ್ಲೆ ದಾ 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 ದೇಪು ಕೊಲ್ಲೆ ದಾ ಡಿಯನ ದೆತೊನ್ನೆ ಚಿಮ್ಮದ ಪಾಪ ದಾ ಕುರ್ಲೆ ಬಾಬಾ ದಾ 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 ಕುರ್ಲೆ ಲತ್ತು ದಾ ಬಾ ಬಾ ದಾ ಅಂದ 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 ದಾ ಅದೇ ತೊಂದು ನಾನು ಕೊಲ್ಲೆ ಕೊಲ್ಲೆ ದಾ ಅಂದ ಕೈ ನೀಟಲೆ ಬಾಬಾ ఎక్కువ ಜಾಂದು ಅಲ್ಲ ಪಲ್ಲೆ ಪುಂದಾ ಪಲ್ಲೆ ಕೊರ್ಲೆ ಬಾಬಾ ದಾ ಬಾಬಾ ದಾ ಕತ್ತೊಂಡೆ ಕೊರ್ಲಿ ಕೊರ್ಲಿ ಅವು ಬೊಚ್ಚ ಮುಂದೆ ಕೊಡ್ತ ಮಂದ ದಾ ಮುಂತು ದಾ ದಾ ಕೊರುಂದ ಅಬ್ಬಾ ದಾ ಪೂರ ಕೊರು ಅವಾಯ್ಜಿ ಊರುಗು ಬರ್ನಾಗ ಬಾರಿ ಬಸ್ಸ ಬರೋದುಂಡು ಊರುಡು ಬ್ಯಾಂಗ್ಳೂರು ಒಂಚೂರ್ಲ ಬಸ್ಸನೆ ಇಚ್ಚಾಂಡು ದೊಂಬು ಪಂಡ ದೊಂಬು ಎಂಕಲ್ ಸ್ವೆಟರ್ ಕೊನ್ನು ಎಂಚ ಕೊನದ ಅಂಚನೆ ಪಿರ ಕನದ ಸ್ವೆಟರ್ ದಯಪಂಡ ಆತು ಶೆಕೆ ಇತ್ತು ಅವಳು ಚಲಿಪುರ ದಾಳಿ ಇರ್ತಿದ್ವಿ ಬಟ್ ಊರುಗು ಬರ್ನಾಗ ಜೋರು ಬರ್ಸ ಅಬ್ಬ ಕಂಡ ಬಟ್ಟೆ ಬರ್ಸ ಬರೋದುಂಡು निकल पापटे ई चैनल तूले लाइक मनपुले शेयर मनपुले कमेंट मनपुले सब्सक्राइब मनपुले यानी कि ना नेसला कुछ अंटिल देन टेक केयर टाटा बाय बाय यब्बा बारी बोल्ला बस्सा याना पगा ನೀರ್ ತುಲ ಪಾಪಿ ಒಂದು ಪುರ ತಗೋಚಿ ಕುಲೋನ್ ದ ನೀರ್ ತುಲ ದ ಧರ್ಮಸ್ಥಳ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ we should ಜೋಜ ಮಗ ಸ್ವಾಮಿ ಜೋಜ मेरा गड़ी गड़ी लॉक पाड़ हाँ फोन दे ಅಂಚೆನೆ ಬರ್ನಾಗ ಎಂಕಲು ಮೆಗ್ದಿನ ಇಲ್ಲಡೆ ಪೋದು ಬತ್ತ ಅಲ್ಪ ಒಂಚ ಆಪರ್ದು ಬಿದ್ದಾಡ್ನೆ.
ನಿಖಿಲ್ ಪಾಪತೆ ಈ ಚಾನಲ್ ತೂಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ